ಚಳಿನ ಬುಡ್ಪಾರುಂಡು ಇಡೆ ಬರೋಡು ಜೀವನದಲ್ಲಿ ಜೀವಗುಜಿ ಆಯ್ತದ ಬೋಲೆ glass. What is this? Nitin gas ಮೆಗ್ಗೆಗೆ ನಿತಿನ್ ಮಿತಿನ್ ಗೆ Burning mountain. Okay. എന്തവിടെ നാട്ടിലവിടെ കൊണ്ടുപോയി പോലെ. You are from Karnataka, yeah? Yeah. Yeah, you said from Karnataka. Yeah. Yes. No, no. We reached Yanardag temple. Okay, Varma ಪಂಡ 15,400 ರೂಪಾಯಿ ಮಟ ಉಂಟು. ಟೆಂಪಲ್ ತೂ ನಿಮಗೆ ಟಿಕೆಟ್ ಬೇರೆ ಉಂಟು. It is wonderful. ಏರೆ ಮಾ ಚಳಿನ ಬುಡ್ಪಾರುಂಡು ಇಡೆ ಬರೋಡು ರಡ್ಡು ಜನ ಉಲ್ಲೇರು ನಿದ್ರೆ ಮಂಬುನಾಗ ಕನಕ ತೂ ಬತ್ತುಂಡು ಬೊಕ್ಕ ಪೇಪರ್ ಪೇಪರ್ ತೂ ಬತ್ತುಂಡು. ಓ, ಬೆಚ್ಚುಂಡಿ. ಚಿನ್ನದ ಬಾಣ್ ತೂ ಬತ್ತುಂಡು. ಆನಿಗೆ ಕಲ್ಲು ತೂ ಬತ್ತು ತೂತಾರ ನಿಕ್ಲು. ಗುಡ್ಡೆಗೆ ತೂಗು. What is this? ಒಲ್ತೊಲ್ತು ತೂ ಬತ್ತುಂಡು ತೂರು ಇದು ಅಡಿಕ್ ಒಂದು ನೇತ ಫುಡ್ ಇನ್ನೇ ಪಾಟ್ಲೆ ಕಾಂಡ್. ಅಡಿಗೆ ತೂ ಪಾಡ್ಲಕ್ಕ. ಹಾ, ದಿಕ್ಕಿಲ್ ದಿಕ್ಕಿಲ್ ತೂ. ಕಲ್ಲಿಗೆ ತೂ ಪಟ್ಟು. ಟೆಂಪಲ್ ಹತ್ತ ಅಪ್ಪಣದೆ. ಸಾರಿ, ಮಿಸ್ಕಮ್ಯುನಿಕೇಶನ್. ನಿತಿನ್ ಗ್ಯಾಸ್ ತೂ ಅಂಚ ಪುಗೆ ಬರ್ಪುಜಿ. ಮಿಥನ್ ಗ್ಯಾಸ್ ಬರೋದೇ ಉಂಡ. ನಿತಿನ್ ಗ್ಯಾಸ್ ಮೆಗ್ಗೆ. ನಿತಿನ್ ಗ್ಯಾಸ್ ಮೆಗ್ಗೆಗೆ ನಿತಿನ್ ಮಿಥನ್ ಗ್ಯಾಸ್ಗೆ ಕಾಯ್ಪಾರ ಜನ ಅಡನಿ ಕೇಂದ್ರ. You will explain everything. Wait. Yanar Dağ. Yanar is the meaning burning. Dağ is the meaning of the mountain. Okay. The burning mountain. Okay. And the history is 4,000 years ago. And this is natural gas, the inside of the methane, sulfur, and the reaction of the oxygen gas. That's why all of the time continues the burning and nothing affect the fire. Rain, snow, windy, It continues. every time, any time continues the burning. Okay. And that's why the Azerbaijan is called the land of fire. Land of fire. Yes. Okay. There many times ago, 18th and 19th century, all of this site burning continuously. Okay. But now in only this area. Area, okay. Yes. They reduce the gases. Gases, Yes, only this area. And people come here and throw a coin for wish, luck, and worship of fire. Okay. Why are there coins over there? Wish, wish. Worship, luck, yes. If you throw a coin for stay up, your wish will come true. Fall down the ground, your wish will not come. My God. ದಾದ ಪಂಡಿ? ದಕ್ಕನಾಗ ಅವಲೇ ಇತ್ತಿನ coin ಇದು wish. ಓ, ಅಲ್ಪನೆ ಒರಿ ಹುಡ್ಗೆ coin. ತಿತ್ತು ಬೂರ್ನ ಅನ್ಸಕ್ಸಸ್. ತಿತ್ತು ಬೂರ್ಣ ಅನ್ಸಕ್ಸಸ್. ಅದು ಮಂಗಡ. And what is over there? Coin. We are in Ateshgah Fire Temple. Ateshgah Fire Temple ಪಂಡ ಇಂಕ್ಲ ಗೊತ್ತುಜಿ ದಾದ ಅಂದ್. ಇತ್ತೆ ಎಂಕ್ಲು ಇತ್ತೆ ಎಂಟ್ರ್ ಆದ್ ಗಾಡಿ ಬತ್ತಿನಾತ್ರೆ. So you can see the name Ateshgah Fire Temple. ತೋಜುನ ಗೊತ್ತುಜಿ ಎಂಕ್ಲೆಗ್ಲ. So we are heading towards Ateshgah Fire Temple. Salam alaikum. Okay. ಪೋಯಿ ದಾದ ಉಂಡು. ಅತಿಷ್ಕ ಫೈರ್ ಟೆಂಪಲ್ ದಾದ ದಿಕ್ಕು ನಿಕ್ಲೆಗ್ ಫೈರ್ ದಿಕ್ಕು ಅವು ಗೊತ್ತು ನಿಂಕ್ಲ. ವಾ ದೇವ್ರ ಉಪ್ಪೇರು ವಾ ದೇವ್ರ ಉಪ್ಪೇರು ಗೊತ್ತುಜ್ಜಿ. ತೂಯರೆ ಬಾರಿ ಶೋಕ್ ಉಂಡು. ಮಲ್ಲ ಮಲ್ಲ ಪಿಲ್ಲರ್ ದಿಕ್ ಕಟ್ಟದಿದೆ. ಕ್ರಿಕೆಟ್ಗೆ ಹೋಗ್ಬೋದು ನಾಲ್ ಗ್ರೌಂಡ್. ನಿಕ್ಲೆಗ್ ಒಂಜಿ ಮೇರ್ನ ಒಂಜಿ ತಪ್ಪು ಮಾಹಿತಿ ತಿಕ್ಕಂದೆ ನಿಕ್ಲ ವ್ಲಾಗ್ ಕಂಪ್ಲೀಟ್ ಆವಂದೆ ಪಲ್ಲೆ. ಅಲ್ಪ ಬ ಮುಲ್ಪ ಬನ್ನಾಗ ಒಂಟೆಡ್ ಬಂದು ಬರಮತಿರಿಗೆ ಅರಬಿನಕ್ಲಿ. ಅಕ್ಲೆ ಒಂಜಿ ತೂತು ತಿಕ್ಕು. ಸಾಕಿದ ನೀರು ಮುಲ್ಪ ಉಂತುದಂಗೆ ಕಬಾಬ್ ಮನ್ಪುಲಿ, ತಂದೂರಿ ಮನ್ಪುಲಿ. ಅಂಚ ಮುಲ್ಪ ಸೌರಾಷ್ಟ್ರದ ಸೌರಾಷ್ಟ್ರಿಯನ್ ಟೆಂಪಲ್ ಆಗಿದೆ. ಇದು ಟೆಂಪಲ್ ಅಗಲ್. ಓ, ಫಸ್ಟ್ ಕಟ್ಟೆ ಗಾಯ್ಸ್ ಮುಲ್ಗುದ್ದು ಪುಂಡೆ ಪೋಲಿ ನಿಕ್ಲೆಗ್. ಆಲಿವ್ ಆಯಿಲ್ ಎಂಜಿನ. ಮೆಕ್ಲ ಜನ ಕೂಲು ಬಟ ಹಾಕೋಲಿ ಮೆಕ್ಲ ಜನ ಕೂಲು. ಓಕೆ, ಎಂಕ್ಲು ಬತ್ತ ಅತಿಷ್ಕ ಫೈರ್ ಟೆಂಪಲ್ ಓಯ್ ಮಾತ ಮೆಕ್ಲ ನೋಡಿ ಫೈರ್ ಬಿಡ್ತುಂಡು. ಓಡೆ ಕೋಡ್ ಬಂದ್ರೆ ಗೊತ್ತುಜ್ಜಿ. ಒಲ್ಲರಿ ಬಂಗೇರ. What the history? Kerala, Kochi, Mangaluru, Bangalore, Malayalam. ಓ ಪ್ಲೇಸ್ ಪೂರ ಮಂಡೆ. ಅಂದ. ಮಂಡೆ ಬೊಕ್ಕ ಬತ್ತಿಂದ. ಮೆಗ್ಲು ಓಡಿ ಪೋಯಿರು ಗೊತ್ತಿದೆ. ಅಡೆ ಮತ್ತೆ ಹೋಗಿ ತಮಿಳು ಕೇರಳ ಮಾತಾಡ್ತದೆ ಟಿಕೆಟ್ ದಾಗ. Mangalore ಬಂಡ Mangalore Bangalore is the both from Karnataka, right? Kerala ಪೂರ ಬಂದ. ಎಂಗ್ಲೆಂಜಿ ಅಜರ್ಬೈಜಾನ್ the ಒಂಜಿ ರೆಸಿಡೆಂಟ್ ಮಾತ್ರ ಲ್ಯಾಂಗ್ವೇಜ್ ಗೊತ್ತುಂಡಿಗೆ. ನಮ್ಮ ಟಿಕೆಟ್ ಈ ನೋ ಎವ್ರಿಥಿಂಗ್. ಎಂದവിടെ നാട്ടിലവിടെ പോയി അല്ലേ പോയി സാധനം തൂക്ക ಅದ ನಿಕ್ಲ ಗೊತ್ತಿಜಿ ಜಸ್ಟ್ ಇಲ್ಲಿ ಸ್ನ್ಯಾಪ್ ಬಂದು ಹೋಗ್ರಿ ಏನಂತೆ ನಿರ್ಧಾರ ಜಿಂಕ್ ಇಷ್ಟು ಗೊತ್ತಾಪುಜಿ. ಗಣಪತಿ ಗಣೇಶ ಗಣಪತಿ ಅದೇ ಫೋಟೋ. ಓ ಗಣಪತಿ ದೇವರ ಫೋಟೋ ಉಂಟು ಹಿಂದೂಯಿಸಮ್ ಏ ನಂಬುಜಿ ಅದೇ ನಂಬರ್ ಒನ್ ಅದೇ ಮೂಲ ಉಂಟು. We are everywhere. Yeah. ನಮ್ಮ ನಮ್ಮ ಗೊತ್ತುಂಟು ಅದೇ. 19th century, 19th century ಬಂದ. 19th Using of the temple. Oh, temple close ಆಗಿದೆ. 21st century ಅಲ್ಲ? So 2009. Historic research. 1800 to 1900. ಮತ್ತೆ ಇಷ್ಟು ಸರಿ ಹಿಂಗೆ ಗೊತ್ತಿಜ್ಜಿ ಪಟ್ರಾಸಿಂಗ್ ಗಣಪತಿ ಟೆಂಪಲ್ ಉಂಟು ಬೋಲು ಗಣಪತಿನ ಫೋಟೋ ಉಂಟು ಪರ ಒಂಜಿ ಗಣಪತಿ ಒಂಜಿ ಹಿಸ್ಟೋರಿ ಉಂಡು ಒಂದು ನೇಟ್ ತೂದು ಪನೊಲಿ ದಾಂಬರ್ ಸರಿ ಒಂದು ಇನ್ನೊಂದು ಫೈರ್ ಅವ 1500. Land of fire. ಈ Azerbaijan land of fire ಹಿಸ್ಟ್ರಿಗೆ Sakshi. Okay let's go. ಏನೋ ಇದೆ ಇದರಲ್ಲಿ, ಏನೋ ಇದೆ. ಮಂಜುಮಲ್ ಬಾಯ್ಸ್. ಮಂಜುಮಾಲ್ ಬಾಯ್ಸ್ ನಿಕ್ಲು ಮಂಜುಮಾಲ್ ಗರ್ಲ್ಸ್ ಮಂಪ್ಲಿ ಲಾಗಿಲಿ ಬಾಯ್ಸ್ ಇದೆ ಲಾಗಿ ಮೂರು. ಬಾಯ್ಸ್. Loading. Grill, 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 grill. Wow. ನೀವು ನೀರುಂಡ ಓ ತೋಲಿಲೆ ಗೊತ್ತಿಜ್ಜಿ ತೂಲೆ ಗ್ಲಾಸ್ ಪಾಡ್ದಿರ್ ಇನ್ನು ಇನ್ನು ಪಾಡ್ದಿರ್. Stepping on the glass is not allowed. ಅವು ಗೊತ್ತುಂಟು ಗೊತ್ತಿಜ್ಜಿ ಇಷ್ಟು ತೋಜಿ. Okay bye. ಏನಾದ್ರು ಜಾಸ್ತಿ ಎಕ್ಸ್ಪೆಕ್ಟ್ ಬಂದ್ಬೊಚ್ಚಿ ಗುಯೇಲುಂಡು ಜೀವನದಲ್ಲಿ ಜೂಗುಜಿ ಆಯ್ತಂದ್ರೆ ಬೋಲೆ ಗ್ಲಾಸ್ ಉಂಟುಲೆ ಅವು ಬಂಗಾರ ಉಂಡಿಗೆ ಎತ್ತಲ ಇಲ್ಲ. ಅನಂತ ಆಯ್ತಲ್ಲ ಗುಯೇಲುಂಡು ಈಗ ಜೀವನ ಜೂಗುಜಿ ಆಯ್ತಂದ್ರೆ ಗ್ಲಾಸ್ ಕಾಣ್ತಿದ್ದಿಲ್ಲ ಇದು ದಿಯೋಚಿ ಓಯ್ ಗ್ಲಾಸ್ ತೋಜನ್ ನಿಕ್ಲೆಗ್ ದಾದ ಸ್ಯಾಂಡ್ವಿಚ್ ಅಜ್ಜನ ಒಂದು ಸ್ಯಾಂಡ್ವಿಚ್ ಬ್ರೆಡ್ ಮಾಡಿದೆ. ನೈಫ್ ಯೂಸ್ಡ್ ನಾವು ಈಗ ಒಂದು ಹೇಗೆ ಹೋಗ್ತಾರೆ. ಓ sandwich correct dress ಆಡಿಯಾ ಅಲ್ಲ sandwich correct dress ಆಡಿ ಅದೇ ಪುಷ್ಪಕ ವಿಮಾನ. ಹಾ ಕತ್ತಾನ ಹೌದು ಋಷಿ ಮುನಿಗಳು ಓದೊಂದು ಕತ್ತಲೆ ತೋಂಜಿ. ಅಮಿತ್ ನಮಸ್ಕಾರ ಅಂತ ಬರ್ತಾರ. ಹಿಂದಿ ಹಿಂದಿದೆ. ಆಗೋಲ್ಡ್ ನೀರುಂಟು. ಸಾಯ ನಮಃ ಓ ಶ್ರೀರಾಮ ನಮಾಯ ನಮಃ. ಓ ಸಾರಿ ಇಂಗ್ಲಿಗ್ ತೂವಂದೆ ಇಂಗ್ಲೇ ಹೋಗಿ ಮೂಲ ತೂವಂದೆ ಕಾಲಿಗೆ ಪಂಡ ಸೈತೆ ಪೋವ ನಾನು ಚಲಿ ಉಂಡತ್ತ. ಎಂತ ತುಲೆ ಅಜ್ಜ ಕುಲೊಂದು. ಎಂದ ತುಯ್ಯ ಬೇರೆ ಎಂಗ್ಲ ಅಜ್ಜೇರು. That's how they was giving vegetables to the Agni. Okay, nice. Like they didn't throw vegetables inside the fire. They was giving it like that. Kannada They didn't eat. Delhi अच्छी जगह है वैसे ये दिल्ली, मजा आया। सही। Burnt vegetables they didn't. इसके बाद अभी 4 दिन में निकलना है जॉर्जिया फिर। हाँ उधर जा रहे हैं, मिलते हैं। चलो okay sir. Okay ಊರ್ದ ತಿಕ್ಕೇರು ಊಟ ತಿಕ್ಕನ ಒಂಜಿ ಪಾತ್ರನ ಖುಷಿಯೇ ಬೇತೆ ಮುಯ್ಯ ಜೈದರ್ ಮಾರ ಅಜೇರ್ ಲಕ ಅಜೇರ್ ಸಜ್ಜನಕ್ಕೆ ಪೂರ ಮೂಜಿ ಉಂದ ಕಡೆ ಕಾಣುಂಡು ಮಿತ್ತು ಉಯ್ಯ ಅನ್ಪೇರ ಅವಾಗ ಪೂಜೆ ಊದುದು ಅದ್ರಲ್ಲಿ ಬಿತ್ತರ ಅಂದತೆ ಶಾಂತ ಬೋರ್ಡ್ ಪಂಡಿರ ಆರ್ ಪಂಡಿರ ಅಂಚ ಅಂಚೆ ಅಂದ ಅಂದ ಒಂದಿನ ಮೂಲ ಬರ್ತೀವಿ Okay. ಮೂಲ ಹಿಂದಿಡ್ ಬರ್ತೀವಿ ಮೂಲೊಂಜಿ ಮಾತಾಡೋ ಎಂಟ್ರೆನ್ಸ್ ಹಿಂದೆ ಬರ್ದುಂಡು ತೂಯರ ಬಾರಿ ಖುಷಿ ಒಂಜಿ ಖುಷಿ ಆಪುಂಡು ಇಂಡಿಯಾದಕ್ಲ ಒಂಜಿ ವರ್ಡಿಂಗ್ಸ್ ಮೂಲ ಉಂಡು ಬಂದು ಉಂದು ದಾಯಿಗೆ ಇಂಚ ಲಾಕ್ ಬಂದಿತ್ತು ಅವಡು ಕಟ್ಟ ಕಡೆಯ ಪ್ರಶ್ನೆ ಈಗ ಉಂಟೆ ಉಂದು ತೂರ್ಲಿಕ್ಕೆ ದಾಯ್ ಉಂದಾದ ನಮ್ಮ ಊರ್ಲಿತ್ತಲ್ಲ ಮುಂತರ ಮಾಜಾದ And Ganesha. ಪಲ್ಲೆ Fire ritual in Yeah, say. India. The Indian I want something. fire ritual. So ಹಾ. ಈ temple the some sort of connection ಉಂಡಿಗೆ ಹಿಂದೂ worshippers ನೊಟ್ಟಿಗೆ okay but ಜಾಸ್ತಿ ದಾಲ ಗೊತ್ತಿಜಕ್ಲೆ but some connection ಉಂಡು ಅಂತ that's why ಮುಲ್ಪ ಶಿವ ಗಣೇಶ ಪೂರ, ಮುಲ್ಪ ವರ್ಷಿಪ್ ಮಂತೆರ್ಗೆ ಶಿವ ಗಣೇಶನ ಪೂರ ಅತಿಷ್ಕರ್ ಟೆಂಪಲ್ ಓಕೆ ಆಯ್ತದಲ್ಲ ನಟರಾಜ ಅವು ಅವುದೆಲ್ಲ ಬರ್ತೇಜ್ ಬೊಕ್ಕ ರೂಮ್ ಲಾಕ್ ಬಂದಿತ್ತು ಹೌದಾ don't good thank you for the information ಬೊಕ್ಕ ಇದನ್ನೇ ನಮ್ಮ ಹಿಂದೂ ಹಿಂದುಳಿದ ವಿಚಾರದವಾದ ಕೆಲವು ಕುಲ ಅವಶೇಷಗಳು ಉಂಟು. ಓ ನೆನಪಾರಿದ್ಯಾ slippery when vet ಓಲ್ಯಾ ಇಜ್ಜಾ okay See you. See you. Bye. Do you share on YouTube? Yes. Which channel? YouTube blog. You can type English. Of course. D double E. Yeah, like, you know, picture DW. You are from Karnataka, yeah? Yeah. Yeah, you said from Karnataka. Yeah. Yes. No, no. See you. See you. Bye bye. Goodbye. Ram Ram. Ram Ram. So ಇಂಕ್ಲು ಉಲಾಯ್ ಪೋದು ಮಾತ್ರ ತೂದು ಬತ್ತ additional ದಾದ ಬೋಡ್ತು ನಿಕ್ಲು Google search ತೂದು okay ಇಂಕ್ಲು ಕೊಣಸಂ ಬರಪ್ಪ C you on final ಎಂಕಲ್ನ trip third day so finally ಎಂಕ್ ದಾದ ಪನೋಲಿ ಬಂಡ this is it I love Baku ಬಕುಡು ಮಾತಾಡ್ಕೊಂಡು ಎಂಕ್ ಒಂಚೂರು ಇಷ್ಟ ಆಯ್ತು ಬಂಡ ಫುಡ್ ಫುಡ್ ನಮಕ್ ಬಾಯಿ ಚಪ ಚಪ ಆಪುಂಡು ಆತಿಜ್ಜಿನ ಬೊಕ ಮಾತಾಡ್ಕೊಂಡು guys come to Baku and enjoy the trip. See you. ಎಂಕ್ ಪಿರಂಜಾಗೆ ಬರಂಡು ಪಕ್ಕದೀಗ ಇದೊಂದು ವಿಚಾರ ಪಂಡ ಮುಗಲ್ ಹಪ್ಪಗಂತ ಸುರ ಮೊಗಲ್ ಉಂಡು ಅಂಡ ಬರ್ಸ ಬರಂದಿಚ್ಚಿ ಪಂಡ ತಂಪುಂಡು ಇದು ಬರ್ಸಲ ಮುಗಲ್ಲ ನೀರು ಆಪುಜಿಗೆ ಇದು ಬರ್ಸ ಆಪುಜಿ ಬಾಯ್ ವಾತಾವರಣ ಆಪುಜಿ ಚಳಿ ಚಳಿ ಆಪುಜಿ ಪೋಂದಿಲ್ಲ ಮ್ಯೂಸಿಯಂ ಆ ಮ್ಯೂಸಿಯಂ ಕಟ್ಟಿದನೇ ಒಂಜಿ ಇರಾನಿಯನ್ ಆರ್ಕಿಟೆಕ್ಟ್ಗೆ ಸ್ಟಾರ್ ಪಂಡೆ Iraqi architect Iraqi ಆರ್ಕಿಟೆಕ್ಟ್ಗೆ called Zaha Hadid. Zaha Hadid ಪಂದ್ ಆಮೇಲೆ ಪಂಡೇರು ಅಂಚ ಪಂಡೆ ಸೊ ಅವು cut architect design ಮನ್ಪರೆ ಖುಷಿ ಮನ ಕಟ್ಟುನಕ್ಲೆ ಬಂಗ ಅದಕ್ಕೆ ದಾದ ಮಂತ ಒಂಜು ತುಲ್ಲಾರ್ ತುಲ್ಲಾರ್ ಕಟ್ಟಿಯರು ಸೊ ನಿಕ್ಲೆ ಬಿಲ್ಡಿಂಗ್ ತೋಜಿಪ. You can see this building. ಅಲ್ಲೇ ಒಂದು ಬರ್ಸದ ನೀರು ಎಡ್ಡೆ ಪೋವಾಂದ್ ಜತ್ತು ಜತ್ತು ಎಡ್ಡೆ ಪೋವು ಇಂಚ ಉಂಡದು. ಸೊ ಈಸಿಲಿ ಬರ್ಸದ ನೀರು ಪೋವು. ಬಾಯ್ ಒಂದು ಇವರ ಫ್ರೆಂಡ್ ಅದೇ. ಇಲ್ಲ. ಅಲ್ಲಿ ವಾಹನಗಳು ಮುಲ್ತಾಲ್ಲಕ ತೋಜಲ್ಲ, ಮುಲ್ತಾಲ್ಲಕ ತೋಜಲ್ಲ. ಅಳಕೆ ತಾಳಿಗೆ ನೀ ಅಳಕೆ ತಾಳಿಗೆ ಆಲೆನ ನೀ ಅಳಕೆ ತಾಳಿಗೆ ಅಳಕೆ. ಅಲ್ಲೆಲ್ಲ ಪುದುರೆ ಹಳ್ಳಕ್ಕೆ. ಅಂದಿಗೆ ಅಳಗೆದ ಪೊನ್ನುಗೆ. ಮತ್ತ ಪಿದಾಡಿಯರು ಪಿದಾಡ್ದು ಮತ್ತ ಕುಲವಂದೇರು. ಅಂಚ ಎಂಕ್ಲಿತ್ತೆ ಫೈನಲ್ ಚೆಕ್ಔಟ್ ಮಂತೊಂದುಲ್ಲ. ಚೆಕ್ಔಟ್ ಮನ್ಪೆರೆ ನಿಕ್ಲೆ ಲಾಸ್ಟ್ ಇನ್ಫಾರ್ಮೇಷನ್ ಕೊರಡು ಆಪುಂಡು. ಈ ಹೋಟೆಲ್ ಪುದರ್, ಡೆಸ್ಟಿನೇಷನ್ ಓಲುಂಡು, ಬೊಕ್ಕ ಕಾಂಟ್ಯಾಕ್ಟ್ ನಂಬರ್ ಬೋಡ್ತು ಮಾತ ಡೀಟೇಲ್ ಎಂಕ್ಲು ಡಿಸ್ಕ್ರಿಪ್ಷನ್ ಪಾಡುವ. Centre park hotel, Bakudu, near by Nizami street ಬಂದು. ಸೊ ಬರ್ಪನಕ್ಲು ತಿತ್ತದ ಕಾಂಟ್ಯಾಕ್ಟ್ ನಂಬರ್ ಕಾಂಟ್ಯಾಕ್ಟ್ ಮಂತದ್ದು ಬರೋಲಿ ಬೋಡ್ದು ಎಂಕ್ಲಿಗೆಲ್ಲ ಕಾಂಟ್ಯಾಕ್ಟ್ ಮಂಪೊಲಿ. ಎಂಗ್ಲೊಂದು ಕಮಿಷನ್ ತದ. Okay. Information contact. For more information, contact Dichi Vlog. See you. ಬೊಕದಿಗ್ಗ ಎಲ್ಲದಿಗ್ಗ vlog upload ಮನ್ಪೆ I ಬೊಕದಿಗ್ಲ ಪಾತೆರ್ಗ. Guys, see you. Bye bye.